ಮಾತೆರೆಗ್ಲ ಉಡಲ್ದಂಜಿನ ಸೊಲ್ಮೆರು ತುಳು ಸ್ಟಾಕ್ ಮಾರ್ಕೆಟ್ ಎನ್ನ ಪ್ರಯಾಣದ ಕೊಡಂಜಿ ವಿಡಿಯೋಗೂ ನಿಖಲೇನ ಮಾತೆರೆಲ್ಲ ಆತ್ಮೀಯ ವಾಯನಂಚಿನ ಸ್ವಾಗತ ಮಲ್ತೊಂದಿಲ್ಲ. ಇನಿ ನಮ ಈ ವಿಡಿಯೋಡು ತೆರೆಯೋನ್ಗ ಶೇರ್ ಮಾರ್ಕೆಟ್ ಇನಿ ಎಂಚೆತ್ತುಂಡು ಮೈನಸ್ ಹಿಡಿತನ ಪ್ಲಸ್ ಹಿಡಿತನ ಅಂಚನೆ ಎನ್ನ ಪೋರ್ಟ್ಫೋಲಿಯೋ ಎಂಚೆತ್ತುಂಡು ಅಂಚನೆ ಅಮೇರಿಕದ ಇನಿ ಇನ್ಫ್ಲೇಷನ್ದ ಡೇಟಾ ಬರ್ರೆ ಅವು ಎಂಚ ಬೈದುಂಡು ಉಂದೆಕ್ ಅಮೇರಿಕದ ಮಾರ್ಕೆಟ್ ವಾ ರೀತಿಯ ಪ್ರತಿಕ್ರಿಯೆಯನ್ನು ಕೊರೊಂದುಂಡು ಪನ್ಪನೇನು ತೆರೆಯೋನಂಚಿನ ಪ್ರಯತ್ನ ಮಲ್ಪಗ ಅವೆಡ್ದು ದುಂಬು ಏರ್ ಮಾತ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಜಾರ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಬೆಲ್ ಐಕಾನ್ ಕ್ಲಿಕ್ ಮಲ್ಪಲೆ ಅಂಚಂಡ ಇನಿತ ಈ ವಿಡಿಯೋನು ಸುರು ಮಲ್ಪಗ. ಇನಿ ಇಂಡಿಯಾದ ಮಾರ್ಕೆಟ್ ತೋರೆ ಪೊಪ್ಪುಂದಂಡ ಮೈನಸ್ ಉಂಡು ಪೂರಲ ಬ್ಯಾಂಕ್ ಆದಿಪ್ಪು ನಿಫ್ಟಿ ಆದಿಪ್ಪು ಪ್ರತಿ ಒಂಜಿಲ ಮೈನಸ್ ಉಂಡು ಆಂಡ ಎಲ್ಲಿಯ ಮೈನಸ್. ಸೊ ನಿಫ್ಟಿ ತೋರೆ ಪೊಡುಂದಂಡ 17.30 ಮೈನಸ್ ಇಪ್ಪುನಂಚಿನ ಎಲ್ಲಿಯ ಕಲೆಕ್ಷನ್ ಮಲ್ಪನಂಚಿನ ಪ್ರಯತ್ನ ಮಲ್ದ ದಾಯಬಂಡ 2 ದಿನ ಮಾರ್ಕೆಟ್ ಒಂಚೂರು ಪ್ಲಸ್ ಇತ್ತು. ಸೊ ಇನಿ ಮೈನಸ್ ಬೈದಿನ. ಸೊ ಅಂಚನೆ ಲಂಡನ್ದ ಮಾರ್ಕೆಟ್ ತೋರೆ ಪೊಪ್ಪುಂಡಲ ಒಂಜಿ ಎಲ್ಲೆಡ್ ಗ್ರೀನ್ ತೋಜೊಂದುಂಡು, ಪ್ಯಾರಿಸ್ದಲ ಗ್ರೀನ್ ತೋಜೊಂದುಂಡು, ಅಂಚನೆ ಜಪಾನ್ದ ತೋರೆ ಪೊಡುಂದಲ ಗ್ರೀನ್ದ ತೋಜೊಂದುಂಡು, ಅಂಚನೆ ಹಾಂಗ್ಕಾಂಗ್ದ ಒಂಚೂರು ರೆಡ್ ಉಂಡು ಪಂಡ ಆತ ಮಲ್ಲದಲ ಕಲೆಕ್ಷನ್ ಆವೊಂದು ಈಜಿ ಎಲ್ಲೆಡ್ ಕಲೆಕ್ಷನ್ ಆವೊಂದಿಪ್ಪನ. ಅಂಚನೆ ಇತ್ತ ನಮ್ಮ ಅಮೇರಿಕದ ಮಾರ್ಕೆಟ್ ತೋರೆ ಪೊಪ್ಪುಂಡ ಗ್ರೀನ್ ಉಂಡು ಆಲ್ಮೋಸ್ಟ್ 1% ಮುಟ್ಟ ಗ್ರೀನ್ ಇಡು ಪೋಂದುಂಡು ಅಮೇರಿಕದ ಮಾರ್ಕೆಟ್ ದಾಯ ಪಂಡದಂಡ ಇನಿ 15 ತಾರೀಕು ನಮ್ಮ ಇಂಡಿಯಾದ ಇನ್ಫ್ಲೇಷನ್ ಡೇಟಾ ಮುರಣಿ ಸೋಮವಾರ ಬರ್ತಿತ್ತು ಅಮೇರಿಕದ ಈನಿ ಬರ್ರೆ ಇದು ಆಲ್ರೆಡಿ ಬೈದು. ಸೊ ಮಾರ್ಕೆಟ್ ಒಂಜಿ ಥಿಂಕಿಂಗ್ ಮಲ್ತಿತ್ತು 3.4 ಬರ್ಪನಂಚಿನ ಚಾನ್ಸಸ್ ಉಂಡು ಪಂಡದು ಆತ ಬರ್ತಂಡ ಎಡ್ಡೆ ಪನ್ಪನಂಚಿನ ಆಲೋಚನೆ ನಡೀತಾರೆ. 5 ಕಮ್ಮಿ ಬರ್ಪನಂಚಿನ ಚಾನ್ಸ್ ಇಜ್ಜಿ ಈ ಆಡ 5 ಜಾಸ್ತಿ ಬರೋ ಬಟ್ ಎವರೇಜ್ 3.4 ಬರ್ತಂಡ ಓಕೆ ಪನ್ಪನಂಚಿನ ಒಂಜಿ ಅಭಿಪ್ರಾಯ ಇತ್ತು. ಅಂಚನೆ ಬಯ್ಯನಗ ಬರ್ಪನಂಚಿನ ಪೊತ್ತುಡು ಇನಿ ಎಕ್ಸಾಕ್ಟ್ಲಿ ಆತೆ ಬೈದಂಡು 3.4 ಇನ್ಫ್ಲೇಷನ್ ಡೇಟಾ ಬತ್ತನೆ ಹಿಡ್ದವರ ಶೇರ್ ಮಾರ್ಕೆಟ್ಗೆ ಖುಷಿ ಆತಂಡು ಏತ್ ಏನಿದನ್ನ ಆತೇ ಬೈದಂಡು ಪಂಡದು ಅದಕ್ಕೋಸ್ಕರ ಮಾರ್ಕೆಟ್ ಇಡು ಬೈ ಮಲ್ಪನಕ್ಲಿಂದ ಜಾಸ್ತಿ ಬೈ ಮಲ್ದಿರು ಶೇರ್ನ. ಸೊ ಅಂಚದು ಗ್ರೀನ್ ತೋಜೊಂದುಂಡು ಅಮೇರಿಕದ ಮಾರ್ಕೆಟ್ ಗ್ರೀನ್ ಆಂಡದಂಡ ಆಲ್ಮೋಸ್ಟ್ ಏಪಲ ಅಮೇರಿಕದ ಮಾರ್ಕೆಟ್ ಗ್ರೀನ್ ಇತ್ತಂದ ಮಡದಾನಿ ನಮ್ಮ ಮಾರ್ಕೆಟ್ ತಾಯ್ಪಂಡ ನಮ್ಮ ಮಾರ್ಕೆಟ್ ಕತ್ತಲಿಗೆ ಬಂದಿಪ್ಪುಂಡು ನಮ್ಮ ಮಾರ್ಕೆಟ್ ಬಂದ ಐಬಕ ಅಮೇರಿಕದ ಮಾರ್ಕೆಟ್ ಓಪನ್ ಆಪನಂಚನ. ಸೊ ಅಂಚದು ಇಂಡಿಯಾದ ಮಿತ್ತಿಲ ಒಂಚೂರು ಎಲ್ಲ ಗ್ರೀನ್ ಆಪನಂಚನ ಚಾನ್ಸಸ್ಸು ಉಪ್ಪು ಪಂಡ್ರಾಪಜಿ ಇಂಡಿಯಾದ ಎಲೆಕ್ಷನ್ ಇಪ್ಪು ನಡೆದವರ ವಾ ಟೈಮುಡು ಎಂಚ ಬೋಡಲ್ಲ ಆಪನಂಚಿನ ಚಾನ್ಸಸ್ ಉಂಡು. ಬೊಕ್ಕೊಂಜಿ ಏನಪ್ಪ ಅಂದ್ರೆ ಇತ್ತೆ ಚೈನಾ ಬೊಕ್ಕ ಫಿಲಿಪೀನ್ಸ್ ದ ನಡುಟು ಯುದ್ಧ ಆಪುನಂಚಿನ ಒಂಜಿ ವಾತಾವರಣ ನಿರ್ಮಾಣ ಆ ಒಂದು ಉಂಡು ಫಿಲಿಪೀನ್ಸ್ ಬೊಕ್ಕ ಚೈನಾ. ಸೊ ಚೈನಾ ಆಲ್ರೆಡಿ ಫಿಲಿಪೀನ್ಸ್ ತಲುಪಬಹುದು ಪ್ರಾಬ್ಲಮ್ನು ಮಲ್ತೊಂದುಂಡು. ಸೊ ಅಂಚದು ಅಮೇರಿಕಲ ಫಿಲಿಪೀನ್ಸ್ಗೆ ಹೆಲ್ಪ್ ಮಲ್ಪರೆ ಎದುರು ಬೈದುಂಡು. ಸೊ ದಯಪಂಡ ಹಾಕ್ಲಿ ಎದುರು ಬರೋಡು ಹಾಕ್ಲಿ ಸೈನಿಕರು ಆತ ಇಜ್ಜಿ. ಸೊ ಅಂಚದು ಗೊತ್ತುಜ್ಜಿ ನೆಕ್ಸ್ಟ್ ದಿನೊಟ್ಟು ಏನು ಆಪುಡು ಪನ್ಪುನಂಚಿನ ಒಂದು ವೇಳೆ ಅಂಚಮಿನಿ ಆನಂದನ ಮಾರ್ಕೆಟ್ ಮಿತ್ತ ಮಲ್ಲ ಪ್ರಾಬ್ಲಮ್ ಬರ್ಪುನಂಚಿನ ಚಾನ್ಸಸ್ಸು ಉಂಟು. ಸೊ ತೂಕ ಏನು ಆಪುಣಂದು ನೆಕ್ಸ್ಟ್ ನ್ಯೂಸ್ದ ಮಿತ್ ಇಪ್ಪುನಂಚಿನ ದಯಪಂಡ ಇನಿ ಆಲ್ರೆಡಿ ಕೆಲವು ಪ್ರಾಬ್ಲಮ್ ಬರ್ಪುನಂಚಿನ ಸೂಚನೆ ಕೊರೊಂದು ಉಂಡು ರಡ್ಡು ಕೋಡಿ ಹಿಡ್ದಿಲ್ಲ ಪಂಡ ಚೈನಾ ಹಿಡ್ದವರ ಮಸ್ತ್ ಪ್ರಾಬ್ಲಮ್ ಆವೊಂದುಂಡು ಫಿಲಿಪೀನ್ಸ್ದು. ಸೊ ಅಂಚ ಅದು ಗೊತ್ತುಜಿ ಇವಂದೆತ್ತ ಬಗ್ಗೆ ವಾ ರೀತಿ ನ್ಯೂಸ್ ಬರ್ಪುಣು ಒಂಜೇಲೆ ಅಂಚಮಿನಿ ಆನಂದ 100% ಮಾರ್ಕೆಟ್ ಇದ್ದ ಮಿತ್ತು ಮಲ್ಲ ಪ್ರಾಬ್ಲಮ್ ಬರ್ಪುನಂಚಿನ ಚಾನ್ಸಸ್ ಉಂಡು. ದಯಪಂಡ ನಮ್ಮ ಪ್ರತಿ ಒಂಜಿಲ ಅಲ್ಪದ ಒಂಜಿ ಕಡಲು ದ ಮಾರ್ಗ ಅವು ಭಾರಿ ಇಂಪಾರ್ಟೆಂಟ್ ಆಯ್ನಂಚಿತ್ನ ಪ್ರತಿ ಒಂಜಿ ವಸ್ತುಲೆಗ್ಲ ಅಲ್ತ ಫಿಲಿಪೀನ್ಸ್ ಬರ್ಪನಂಚಿನ ಮಾರ್ಗೋಲು ಇಂಪಾರ್ಟೆಂಟ್ ಆಯ್ನಂಚ ಒಂಜಿ ಬೆಲೆ ದಾಲ ಪ್ರಾಬ್ಲಮ್ ಆನಂದ ಐತ ಮಿತ್ತ ಪ್ರವಾಹ ಪೂರ್ಣ ಹಿಡ್ದವರ ಪ್ರತಿಯೊಂದು ಇತ್ತದಲ್ಲ ಬೆಲೆ ಏರಿಕೆ ಆಪನಂಚಿನ ಚಾನ್ಸಸ್ ಉಂಡು. ಸೊ ಅಂಚ ಆವಂದ ಇಪ್ಪಡು ಪೂರ ನೀಟ್ರೋಲ್ ಆವಡ ಪಂಡದು ನಮ್ಮ ದೇವರ ನಟ್ಟಗ ಅಂಚನೆ ಇತ್ತೆ ಎನ್ನ ಪೋರ್ಟ್ಫೋಲಿಯೋ ತೋರೆ ಪೋಪುಂಡ ಇನಿ ಗ್ರೀನ್ ಇಡುಂಡು 4,517 ಯಾನ್ ಪ್ಲಸ್ ಉಲ್ಲ ಇನಿ ಅಂಚನೆ ಕೋಡೆಲ ಯಾನ್ ಪ್ಲಸ್ ಇಡುತ್ತೆ ಇನ್ನಿಲ್ಲ ಯಾನ್ ಪ್ಲಸ್ ಉಲ್ಲ. ಅಂಚನೆ ವಿಡಿಯೋ ಇಷ್ಟ ಆನಂದ ವಿಡಿಯೋಗೆ ಲೈಕ್ ಕೊರಲಿ ಅಂಚನೆ ನಿಕ್ಲಿನ ಫ್ರೆಂಡ್ನ ಕ್ಲಿಕ್ ತಿರ್ಪಲಿ ನಮ್ಮ ಅಪ್ಪೆ ಭಾಷೆ ನಮ್ಮ ಶೇರ್ ಮಾರ್ಕೆಟ್ದ ಬಗ್ಗೆ ಅಂಚನೆ ಫೈನಾನ್ಸ್ ಫ್ರೀಡಮ್ದ ಬಗ್ಗೆ ವೀಡಿಯೋ ಮಲ್ಪನಂಚಿನ ಪ್ರಯತ್ನ ಮಲ್ಪ ನಿಕ್ಲೇನ ಸಪೋರ್ಟ್ ತಿಕ್ಕನಾತಿ ಎಂಕ್ಲು ಹೆಚ್ಚಿಗೆ ವೀಡಿಯೋ ಮಲ್ತಂದು ಪಾರೆ ಎಂಕ್ಲೆಗ್ಲು ಒಂಜಿ ಉಮೇದು ಬರ್ಪುಂಡು. ಸೊ ಕುಡೊಂಜಿ ವೀಡಿಯೋ ದೊಟ್ಟಿಗೆ ತಿಕ್ಕ ಅಂದ ಮಟ್ಟ ಮಾತ್ರೆಗಳ ಉಡಲ್ದಿಂಜಿನ ಸೊಲ್ಮೇಲು ಜೈ ತುಳುನಾಡು, ಜೈ ಕರ್ನಾಟಕ, ಜೈ ಭಾರತ್.